ಹಾಯ್ ವೆಲ್ಕಮ್ ಟು ವಿಜೆ ತೇಜಸ್ ಉಡುಪಿ ಯೂಟ್ಯೂಬ್ ಚಾನಲ್. ಸೊ ಎಂಕಲಿಸ ಕಡಿಯಾಳಿಗೆ ಬೈದ ಕಡಿಯಾಳಿಡ್ ದಾಂಡಿಯ ಒಂದುಂಡು ಮುಲ್ಪ ಶಾರದೆ ದೀಪೇರು ಎನ್ನದು ಬತ್ತೀನಿ ಎಂಕಲು ಮುಲ್ಪ ಶಾರದೆ ಸಿಕ್ಕದಜ್ಜಿ. ಸೊ ಅಂಚ ಮುಲ್ಪ ಕಡಿಯಾಳಿಡ್ ಆಯ್ ಬಕ್ಕ ನೆಕ್ಸ್ಟ್ ಉಡುಪಿದ ದಸರಾ ಪಣ್ಣ ರಾಜಾಂಗ ನೋಡಿದೀತಿನ ದಸರಾದ ಶಾರದೆ ತೂವೆರೆ ಪೋ ಪಂಚನೆ ನವದುರ್ಗೇರು ಎಂದೀತೇರು ಆನಿ. ಸೊ ಲಾಸ್ಟ್ ಟೈಮ್ ಅವು ಶಾರದಾ ಕಲ್ಯಾಣ ಉಂಟು ಪಡಿತಾನೆ, ಈ ಸಲ ರಾಜಾಂಗ ನೋಡಿದೈತಾರೆ ಸ್ವಲ್ಪ ದಾಂಡಿಯ ಒಂದುಂಟು ಬಲ್ಲೆ ಪೋಯ್. ಫಸ್ಟ್ ದ ಪ್ಲಾನ್ ಫುಲ್ ಫ್ಲಾಪ್ ಆಂಡ್ ದಾಂಡಿಯ ನಲ್ಪೆರಗಿತ್ತೇರು ಅಣ್ಣ ನಲ್ದಿಜೇರು ಬತ್ತೇರು ದಾಂಡಿಯದಾರ ಮೇರೆ ಮೈನ್ ಡ್ಯಾನ್ಸರ್ ಎಂಕಲ್ಲ ಮಲ್ಪೆದ ನಾನು ಆ ಜನ ಗಾಡಿ ಹೊಸದು ಅಡ್ಡ ದೀಪುಣ ಮಾರೆ. ಯಾಕಲ್ಲ ರಡ್ಡು ಜನ ಮಿಸ್ ಆತೇರು ನಾಡೊಂದಿಲ್ಲ ಆಯ್ತು ಒಲ್ಲೇರು ಹಗಲು ಓಲ್ಲ ಅಂಗಡಿ ಹೋಗ್ತೀನಿ ಎಂಕಲ್ಲ ಮೂಲು ನಾಡು ನಗಲೆ ನಗಲು ಓಲ್ಲ ಅಂಗಡಿ ಪರ್ಚೇಸ್ ಹೋಗ್ತೀನಿ ಒಂಜಿ ಹಾಲು ಕನ್ನಡಕದ ಹಾಲು ಅಂದೆ ಎಂಕಲ್ ನಟ ನಾಡುನು ಮೊಗಲು ಅಂಗಡಿ ಹೋಗ್ತೀನಿ ತೂಲೆ ಇಂಚಿನಕ್ಕೆಲ್ಲ ಪೂರ ಒಳ್ಳೇರು ಎಂಕಲ್ಲ ದಾಲ ಗೆತನಂದೆ ಪಿರವತ್ತೇರು ಏಜಿ ಮೊಗಲ್ ಖಾಲಿ ತೂಪಿನ ಮಾತ್ರ ಆಗಲಿ ಪಕ್ಕದ ಟೈಮ್ ವೇಸ್ಟ್ ಮಾಡ್ಕೊಂಡು. ಉಡುಪಿ ದಸರಾ ಶೈಕ್ಷಣಿಕ ಧಾರ್ಮಿಕ ಕಾರ್ಯಕ್ರಮಗಳು ಕೂಡ ಬೈಕಾರಿ ಶೆಟ್ಟಿಯವರ ಹೆಸರು ಬಹಳ ಮುಂಚೂಣಿ ಅಧೋಮುಖನನ್ನು ಊರ್ಧ್ವಮುಖನನ್ನು ಮಾಡಬೇಕು, ಅಲ್ಪಮಾನವವನ್ನು ವಿಷಮಾನವನ್ನು ವಿತರಿಸಬೇಕು ಅಂತ ಚಿಂತನೆಯೊಂದಿಗೆ ನಮ್ಮ ಆಧ್ಯಾತ್ಮಿಕತೆಗೂ ಇಲ್ಲಿಯ ಉತ್ಸವಗಳು ಈ ನಾಡಿನ ಅಸ್ಮಿತೆ ಅಂತ ಭಾವಿಸ್ತಾನೆ. ಕೇಳಿದ್ವಿ ನಾವು ಎಷ್ಟೋ ಧರ್ಮ ಸತ್ವಜಯ, ಎಷ್ಟೋ ಧರ್ಮ ಸತ್ವ ಕೃಷ್ಣ ಅಂತೇಳಿ. ಎಲ್ಲಿ ಧರ್ಮ ಇರ್ತದೋ ಅಲ್ಲಿ ಭಗವತ್ ಸಾನ್ನಿಧ್ಯ ಇರ್ತದೆ, ಎಲ್ಲಿ ಭಗವತ್ ಸಾನ್ನಿಧ್ಯ ಇರ್ತದೋ ಅಲ್ಲಿ ಜೈವಿಗಳು ತಂತಾನೆ ಉಳಿದು ಬರ್ತಾವೆ. ಹಾಗಾಗಿ ಹೇಳ್ತಾರೆ ಎಲ್ಲ ಕಡೆ ಕಾಪುನಲ್ಲಿ ಭಾರತ ಹಲವು ಸಂಸ್ಕೃತಿ ತಗೊಂಡ ಅಂತರಾಳದ ಒಂದು ಧ್ವನಿ ಆಯ್ತು ಪನ್ಲ ದಾದಾ ಡ್ರಾಯಿಂಗ್ ಬರುತ್ತೆ ಈಗ ಕೆಲವು ಬರುತ್ತೆ ಪನ್ಲ ಏನಕ್ಕೆ ಅವು ಕಿನ್ನೆ ಜೋಕುಲು ಉಡ್ಪದೀನಿ ಕಲರಿಂಗ್ ತಗಲಿ ಬಿಡ್ಪಾಯಿಗೆ ಆಗಲಿ ಪರ್ಚೇಸ್ ಪೋಪಿನಕ್ಕೆ ಪೋಯ್ ಏನ ಬರಗೆ ಎಂಕಲ್ ಅಡಿಗೆ ಪರ್ಚೇಸ್ ಬೈದೇರೆ ಅಣಕ್ಕೆ ತೊಮ್ಮಿನ ಸೊಡ್ಡು ತುಕ ಎಂಕಲ್ ಇತ್ತೆ ಸತ್ಯೋಗ ರಾಜಾಂಗ ನೋಡಲ್ಲ ಸ್ವಲ್ಪ ಎದ್ದು ಇದ್ದೀರಿ ಶಾರದೆ ದೀಪೆ ಇಂಚಿನ ಪ್ರತಿಭೆಲ್ ಬರೋಲ್ಲ ನಮ್ಮಡ ಉಡುಪಿ ದಸರಾ ಪರ್ಯಾಯ ಶ್ರೀ ಪುತ್ತಿಗೆ ಮಠ ಉಡುಪಿ ಅಂಚನೆ ಸಾರ್ವಜನಿಕ ಶ್ರೀ ಶಾರದೋತ್ಸವ ಸಮಿತಿ ಉಡುಪಿದ ಸೊನೆತ ಒಟ್ಟಿಗೂ ಮಧ್ವ ನವರಾತ್ರೋತ್ಸವ ಪಂಡಿತ ನವದುರ್ಗೇರೆಂದಿತ್ತು ರೈತೊಟ್ಟು ಶಾರದಾ ಮೂರ್ತಿಗಳ ಪ್ರತಿಷ್ಠಾಪನೆ ಮಂದಿರ ಬೆತ್ತದ ಪ್ರೋಗ್ರಾಮ್ ಒಂದೊಂದು ಗುರುಮೆ ಸುರೇಶ್ ಶೆಟ್ಟರ್ ಸ್ಪೀಚ್ ಬಂದಿದ್ದಾರೆ ಸರ್ನ ಸ್ಪೀಚ್ ಪ್ರಿಯಾ ಬಕೈಂಟ ಪಿದಡಿಯಾ ನೆಕ್ಸ್ಟ್ ಮೇರಿಪ್ಪುನಾಗ ನೋಟಿಸ್ ಬೋರ್ಡ್ ಪಾಡೋದಿತ್ತು ಎರ್ನಪುರ ಶಾರ್ಟೇಜ್ ಇತ್ತನ್ ಪನ್ ಸರ್ ಇಪ್ಪುನಾಗ ಪಂದು ರೆಡಿ ಆತೆ ಅಂಚ ಅದು ಮೇರ್ತಿಕೆ ಅಂಚು ಶೋಕು ತೋಜು ಎಕ್ಕಡ ದಿಂಚಿ ಆಪು ಜೊಪಿರೌದ ಅಪ್ಪಂದು ಇಪ್ಪಡ್ ಗುಡ್ಲೆ ಗುಡ್ಲೆ ಮೇರಿಪ್ಪುನಾಗ
ಅಟೆಂಡೆನ್ಸ್ ಶಾರ್ಟೇಜ್ ಪನಗ ಅಟೆಂಡೆನ್ಸ್ ಬೋರ್ಡ್ ಶಾರ್ಟೇಜ್ ರಂಚನಂಚು ಸಾರಿ ಸಂತೆ ಕಟ್ಟಗಾರಿ ಒಂದು ಪ್ಲೇಟ್ ಪೂರಿ ಎಂಕಲ್ ಇಪ್ಪನಗ ಅಟೆಂಡೆನ್ಸ್ ಶಾರ್ಟೇಜ್ ಇತ್ತು ನೋಟಿಸ್ ಬೋರ್ಡ್ ಐ ಕ್ಯಾನ್ ಪಂಡೆ ಎಂಕಲ್ ಇಪ್ಪುನಗಲ ಇತ್ತೆಲ್ಲ ಶಾರ್ಟೇಜ್ ಅಟೆಂಡೆನ್ಸ್ ಅತ್ ನೋಟಿಸ್ ಬೋರ್ಡ್ ಪಾಡು ಐಕ ಸರ್ ಏನ ಪಂಡೆರ್ ಅಕ್ಕಲ್ ಇಪ್ಪನಗ ಕಂಪ್ಯೂಟರ್ ಪಾಡು ನಿಂತಿದೆ ದೂರ പോകുന്നില്ല ಶ್ರೇಯಕ್ಕ ಮಗಳಂಜಿ ಬೊಕ್ಕಡೆ ಪೂರೈಕೆ ತೆಲ್ಪುನು ಅದನ್ನು ತೋಜಂದಿಜ್ಜೆ ಒಂಚೂರು ಲೈಟ್ ಮಾಡಿದ್ರೆ ಅವು ಆಪುಜಿ ಖುಷಿ ಆಪುಜಿ ಮಂಡೆ ಬೇಡ ಒಂದೊಂದಿಗೆ ಅಪ್ಪಣ್ಣ ಮೇರೆಗೆ ಮಂಡೆ ಇಜ್ಜಿ ಬಂದ ಮಾತ್ರ ಮಂಡೆ ಎಲ್ಲ ಮಂಡಿ ನೀರ್ಲ ಸದ್ಯದ ಮಟ್ಟಿಗೆ ಮೇರು ಪಿಲಿ ಅದು ಮತ್ತು ಒಂದು ಲೇರು ಮೊಬೈಲ್ ಬೇರೆ ಇದೆ ನಿಮಗೆ ಕುರ್ಚಿ ಬನ್ನಿ ಪಂಡ ಮೇರೆ ಕಡೆ ಖರ್ಚಿ ಫುಗ್ ಕುರ್ಚಿಯೇ ಬನ್ನಿ ಆರ್ ಪಂತೇರು ಅರೆ ಗೊತ್ತುಜ್ಜಿ ಅದು ಎಕ್ಕಡೆ ಮಲ್ತೇರು ದಾದಾ ಬಣ್ಣದ ಐಶುನ ಪಾತೆನ ಸಮ ಪಾತಿರು ಅವನಿಗೆ ನಾನು ಅರ್ಥ ಬಂತಂಬರ್ ದಾದಾದ ಪಂಚಿನ ಸಮೇತ ಒಂದು ಅಧಿಕ ಪ್ರಸಂಗ ಎನ್ನ ಮಾನಿ ತೋಚತ್ತೆ ಹಾತಿಯ ಮೇರೆಗ್ ಕಾರ್ದ ಸೀಲ ಗೊತ್ತುಜ್ಜಿ ಮೇರ್ ಕಲ್ಪನೆ ದಾದಿ ಅವ ಅಂಚೆನೆ ಮೇರ್ಚೂರ್ ಅಂಚೆನೆ ಪೂರಗೆಲೆ ಯಾರು ಕಾರ್ ಇಡ್ಸಿ ಇಜ್ಜಿಗೆ ಕೇ ಇಪ್ಪುನು ಅವನ ಮೇರ್ತಲೆ ಮಸ್ತ್ ಪಾಪ ಅರೆ ಗೊಂಜಿ ಎಫ್ ಡಿ ದಿ ಒಡ್ಗೆ ಸೊಸೈಟಿ ವಾಶ್ರೂಮ್ ಯಾರನಾಡಿ ಬರ್ಪುಂಗೆ ಅಲ್ಲ ಇಕ್ ನೆಲೊಟ್ಟಿದೆ ಕೊಲ್ತೀನಿ ಯಾರುಂಡದೆ ಕುರ್ಚಿ ಮಂಡಿರ್ದೆ ಕುರ್ಚಿಗೆ ಒಳ್ಳೆ ಕುರ್ಚಿ ಉಂಡು ಮತ್ತೆ ಕುರ್ಚಿ ಮಂಡಿ ಶಾಲ್ ಸಮ ಮನ್ಪೆ ಬಂಡೆ ಆ ಚೇರ್ ಸಮ ಮನ್ಪೆ ಅಂಕಲ್ ನೈಟ್ ಒಂಜಿ ಕುರ್ಚಿ ಮಂಡಿರ್ದೆ ಕಾರ್ಬನ್ ಕಮಲ್ ಜನ ಅಲ್ಲೇರು ಕುರ್ಚಿನ ಮಂಡೆ ಹಿಡ್ದಿ ಒಂದು ಪೊಂದುಲ್ಲೇರು ಐಶೋ ನೀಕು ವಾಡೆ ಪೋಡ್ಗೆ ತುಲ ಪ್ರಥಮ ಚಿಕಿತ್ಸೆ ಓಹೋ ಕರ್ರ ಏನು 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 ಅಪ್ಪ ದೇವರೇ ಜ್ಯೋತಿ ಜ್ಯೋತಿ ಸೀರೆ ಮೇಳ ಸೀರೆ ಮೇಳ ಹೆಂಗ ಬರ್ಚಾವ ಆಗಲಿ ಎಂತಿಲ್ಲ ನೆಂಚೆ ಬಂದ ಬಿಡ್ಸಿದೆ ಒಡೆ ಒಟ್ಟು ಹೋಗ್ತಾರೆ ಹೋಯ್ತಾ ಹೋಯ್ತಾ ಮಿತ್ತ ಐಶೋ ಹೋಯ್ತಾ ಮಿತ್ತ ಆನೆ ಎಲಿಫೆಂಟ್
ಓವಲ್ ಇಂಕು ಇಂಕು ಪೂರ ಬಿಸ್ಕುಟ್ ಲೆಪ್ಪುಂಡು ಓವಲ್ ಓದಲ್ ಏನೋ ಏನೋ ದುಂಪೋರಿಗೆ ದುಂಪೋಡಿಗೆ ದಾಯಗೆ ಅರಗೆ ನೆರ್ಪಿಂತಲೆ ಮೋಲ್ ಹೆಚ್ಚಿ ಸೈಡ್ ಆಂಗಲ್ ಅವು ಒಂದೇತ ಹೋಯ್ತಾ ನಮ್ಮ ಒಂದೇತ ಜಮ್ಮು ಕಾಶ್ಮೀರದ ಜಮ್ಮು ಕಾಶ್ಮೀರದವು ಅಂದ್ ಜಮ್ಮು ಕಾಶ್ಮೀರ ಫಾಗ್ ಆಯ್ತಾ ಎಂತದಿರಿ ನೀನು ಅನ್ನಂತದ್ದೀರ ಅಲ್ಲಿ ಮಾಸನ ಓ ಮಾಸ ರೊಟ್ಟಿ ಜನ ಮಂದಿ ಐಶು ತೋತೆ ಓಡ ತಿಮ್ ತೋತೆ ಒಂದೇನ ಐಶು ಒಂದು ಪೂರ್ವ ಮಲ್ದಿನ ಮೇರೆ ಪೂರ ಸೋಲ್ಡ್ ಔಟಾ ಓ ಪೂರ ಬಾಕಿ ಉಂಟು ಐಕೇತಾ ಮಿತ್ತದ ಐಕ್ ಮಿಡ್ಲದ ಮಲ್ಲ ಐಕ್ 7,000 ಒಂದು ಮಿರರ್ದ ಐಕ್ 5,000 ಅವು ಕ್ಲಾಕ್ ಐಶು ಇದಕ್ಕೆ ತಂದೆದಲ್ಲ ಐಶುಗೆ ತಂದಲ್ಲ ಬೋಲ್ ಖಾಲಿ ತಿರ್ಗಿರೆ ತುವೇರೆ ಮಾತ್ರ ಅರ್ಪಿನಿ ಗುಡ್ ಫೈನಲ್ ಒಂಜಿ ಕೀ ಪಂಚ್ ಎತ್ತೊಂಡೇರು ಯಾರನ್ನ ಕಾರ್ದ ಬೇರೆ ಒಳ್ಳೆ ಓ ಬೋಲ್ ಎಂಕಲ್ ಕೊಪ್ಪಲ್ ತೋಟದ ಒಂದು ಜನ ಮೂಲಲ್ಲೇರು ಅಲ್ಲ ಓಲ್ ಬಾಯ್ ಬಾಯ್
ಮರಣಿ ನೆಟ್ಟು ಒಂಜಿ ಎಂದು ಕಕ್ಕೆ ಬಂತು ಐಸ್ ಅಂತೀಯ ಮರಣಿಯರ್ ಕಕ್ಕೆ ಬನ್ನಿ ಮರಣಿ ಕೌಶಿಕ್ ಚಿನ್ನ ಕೌಶಿಕ್ ಅಲ್ಲ ನೀ ಕೋರಿಂತು ಕಕ್ಕೆ ಬಂತು ಒಂದೊಂದು ಹರಿಬಂಧದ ಕಾಟನ್ ಸೀರೆ ಉಚಿತ ಉಚಿತ ಲೋಸಕ್ಕೆ ಉಚಿತ ಖರೀದಿ ಮಾಡಿದ್ದಕ್ಕೆ ವಾಸನೆ ಆಯ್ತಾ ರೆಸ್ಟ್ ಮೂಡಲ್ಲ ಹಾಯ್ ಕಾಯಡಿಂಚಿ ಜನಕ್ಲಿಂದ ತೋರ್ತದೆ ಇಲ್ಲಿ ಸಾಕಾಯ್ತು ರೆಸ್ಟ್ ಮೂಡಲ್ಲ ಶ್ರೇಯ ಆಯ್ತು ಅದನ್ನ ಕೆಲವು ಹಾಕುದಾರೆ ಹೊಸ ಹೊಸದು ಬೈದು ನವರಾತ್ರಿ ಆಯ್ತಾ ಇನ್ನು ಫ್ರೈಕ್ ಹೊಸ ಹೊತ್ತು ನಾವ ಫ್ರೈಕ್ ನವರಾತ್ರಿ ಮುಗಿದ ಕಡೆ ಬರ್ತಾರೆ ಆಫ್ಟರ್ ಒಂಜನ ದಾಂಡಿ ಆಡು ನಲ್ಕೊಡಂದಿತ್ತೆ ಬರ್ಸ ಬರ್ರೆ ಹೋದ ಪೂರ ಹಾಳಾನ್ ನಾನು ಅಲ್ಲಿ ಸೋರ್ತೇನೆ ಅಲ್ಪಲ್ ಕಮಾನ್ ಪಮ್ಮಿ ಕಮಾನ್ ಸಾಂಗ್ ದೀಪ ಅಂಕಲ್ ಮೊಬೈಲ್ ದೀಪ ಇನ್ನಲ್ಪು ಬೇರೆ ಒಂಜಿ ಕುರ್ಚಿ ಮಂಡ್ಯಡುಂಡು ಓ ಕುರ್ಚಿದೆ ಮರದ ಕುರ್ಚಿಯಾ ಕುಂಟದ ಕುರ್ಚಿ ಅಲ್ಲ ಹ್ಯಾರ್ ಹಾಳಪ್ಪ ಹ್ಯಾರ್ ಸಮ ಅಲ್ತೊಂದು ಮೊಲಂಜಿ ನಲ್ದೋಲು ಮೂಲ ಪಚ ಪಚ ಮಲ್ದೋಲು ಅಣ್ಣ ಪಚ ಪಚ ಮಲ್ಪಿರ ಆಯ್ಜಿ ಆಂಟಿ ಅಂಕಲ್ ಕಂಪ್ಲೀಟೆಡ್ ಬರೀ 20 ಇಲ್ಲಿ ಗಲ್ಸಂಕಲ್ 20 ಏನ ಕೀ ಪಂಚ್ ಕೊಡೋಕೆ ತಮ್ಮನ ಹೌದಾ ಪೂರ 20 ರೂಪಾಯಿಗೆ ಓಯ್ 20 ರೂಪಾಯಿಗೆ ಏನ ಬೋರ್ಡು ಅಲ್ಲೆಲ್ಲ ಕೊರಪ 20 ರೂಪಾಯಿಗೆ 4 ರೂಪಾಯಿ ಎಷ್ಟದಕ್ಕೆ ಮೇಡಮ್ ಎಷ್ಟದಕ್ಕೆ 20 ರೂಪಾಯಾ ಎಷ್ಟದಕ್ಕೆ ಓ ನಮ್ಮಂತ ಬೋರ್ಡಲ್ಲ ಅಂಗಡಿ ಉಂಟಾ ಬರ್ತೇನೆ ఇంకా ఏజ్ మాత్రం మళ్ళీ జన బాలేని అందుకు ఎతన ముట్టాడలు ఇప్పాడు వైట్ అప్ప నెట్ పడినా వైట్ నెట్ జోకులు కొలిది నైట్ జోకులు కొల్లున్నది అయితే ఈత మళ్ళీ పొన్ను పోపుండుగా తూలే ಪೂರ ಕಡೆಗೆ ತಿರುಗಿ ಲಾಸ್ಟ್ಗೆ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ
ನಾನು ಏನನ್ನ ಪೂರ ಪರಿಯೋಲು ಮಿಕ್ಸ್ ಆದ ನನಗೆ ಕಕ್ಕು ಜೋಲ್ಡೆ ಹೋಗೋನಾಗ ಐಸ್ ಕ್ರೀಮ್ ತಿಂದು ಸೀದಾ ಇಲ್ಲ ಪೋಯ್ ಪಡೋದು ದೇವಿನ್ಲ ನಲ್ಲ ತೊತ್ತು ಜೋಳು ಐಸ್ ಕ್ರೀಮ್ ತಿನ್ನೋ ಹೊಸ ವಿಧಾನ. ಏನ್ ಚಂಡು ಐಶೋ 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 ಐಶು ಬುಗ್ಗ ಬುಗ್ಗ ಐಶು ಐಶು ಬುಗ್ಗ ಬುಗ್ಗ ಐಶು ಬುಗ್ಗ ಬುಗ್ಗ ಐಶು ಬುಗ್ಗ ಐಶು ಹಿಂಗೆ ಹೋಗ್ಬಿಡ ಎತ್ಕೋರ್ಗೆ Okay, Jesus hand is in top of your legs. Relax. 142. Sorry, once. Maggie of Dharwad. Rank number 164, Mr. Vikas Loda of Dakshina Kannada. Rank number 165 is absent. Rank number 166, Mr. Gitesh Shetty of Dakshina Kannada. Rank number 167, Mr. Devpal Yadav of Udupi. Rank number 168, Mr. Sachin Putran of Dakshina Kannada. Rank number 169, Mr. Satyanarayan R.T. of Davangere. Rank number 170, Mr. Tejas of Udupi, and rank number 171, Mr. Srivardhan Reddy of Vijayanagara. Come forward, all of you. 2025 state level bodybuilding competition. Here, put your hands together. Jodana, Karatana Burge. ಫೈನಲಿ ಪೂರ ಆಂಡ್ ಒಂಜಿ ಜನ ಕಕ್ಕೆ ನಡೆ ಮುಟ್ಟ ತಿಂತಂಡು ಬ್ಲೂಬೆರಿ ಈ ಆತ ಪರ್ನಿ ಬ್ಲೂಬೆರಿ ಬೋರ್ಡ್ ಒಂದು ಆರ್ಡರ್ ಕೊಡ್ತೋಲಿ ಸೊ ಬ್ಲೂಬೆರಿ ಪರ್ದ ಕಕ್ಕೆರೆ ಬರೋದುಂಟಿಗೆ ಅವೆಡ್ದು ಅಕ್ಕ ಐಸ್ ಕ್ರೀಮ್ ಜಾಸ್ತಿ ಅಂಡ್ ಬಂದು ಐಸ್ ಕ್ರೀಮ್ ದಕ್ಕದು ಜೋಲ್ ಜ್ಯೂಸ್ ಪೂರ ದಕ್ಕಿಯೋಳು ಐಸ್ ಕ್ರೀಮ್ ತಿಂದೋಳು ಪೂರಲ್ಲ ಅದೇ ಬ್ಲಾಗ್ ಸ್ಟಾರ್ಟ್ ಆಯ್ನಿ ಉಡುಪಿ ದಸರಾ ಟು ಉಚ್ಚಿಲ ದಸರಾ ಫೈನಲಿ ಮುಗಿಂಡೆ ಒಂದು ನಾಮ ಪಾಡ್ಲಿದೆ ಶೋಕಾಪುರ ಐಶನ ಸೊಡ್ಡು ಒಂಜಿ ಲಕ್ಷಣ ಆರ್ಪು ಒಂದು ಸೊಡ್ಡು ಲಕ್ಷಣಕ್ಕೆ ತೂಲೆ ಬಾ ತೂಲೆ ಸೊಡ್ಡು ಲಕ್ಷಣ ಉಂಡಲ್ಲಿ ಕೂಡ ಫಿಲ್ಟರ್ ಪಾಡೋಡಿತ್ತು ನನಗೆ ಒರಿಜಿನಲ್ ಫಿಲ್ಟರ್ ಅಡು ತೂಲಿ ಎಂತ ಶೋಪಲ್ಲಿ ದೊಡ್ಡ ದಕ್ಷಿಣ ಪಾಡ್ನಾಡ ಪಾಡೋದು ಯಾರು ಏನುಂಟು ಹಾಂ ತೂಲೆ ನೆಕ್ಸ್ಟ್ ಆಲೆ ಬರ್ಪಲ್ ಬಾಡಿ ಬಿಲ್ಡಿಂಗ್ ಅಂಗಿದ ಕೈ ಫುಲ್ ಉಂಟು ಹಾಂ ಫೈನಲಿ ಇಡಗೆ ವ್ಲಾಗನ್ನು ಎಂಡ್ ಮಲ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವ ಏತಾಪುಣ ವೀಡಿಯೋನ ಎಡಿಟ್ ಮಲ್ತು ಮಾಡಿದೆ ನನ್ನ ಕಂಟಿನ್ಯೂ ವೀಡಿಯೋ ಮಲ್ಪರೆ ಮೋಲ್ ಸಿಕ್ಕು ಜೋಲ್ ಏನೋ ವ್ಲಾಗ್ ಪಾರ್ಟ್ನರ್ ಆಲ್ ಬಿಸಿ ಇತ್ತೆ ಆಲಿಸೆ ರಿಯಾಕ್ಷನ್ ಸಮ ಕೊಡು ಅಂದ ಅಂದು ಬನ್ನು ಇರ್ತದ ಅದು ಅಂದೆ ಅಂತೀನಿ ಕಾರಮ್ಮ ಸಮಯ ಹೆಜ್ಜೆ ಹೆಜ್ಜೆ
ಎನ್ನ ಲಾಗ್ ಪಾರ್ಟ್ನರ್ ಸಮಜ್ಜೋಲ್ ಕೆಲವರು ಅಂದಂದು ಬಂಡ್ಬೋದು ಕೆಲವರು ಇಜ್ಜಿಜ್ಜು ಬಂಡ್ಬೋದು. ಸಮ ಉಲ್ಲೆ Until then, next video, bye bye. This is signing off. DJ Tejesh. Here pura subscribe malpere. Baki ler subscribe malpere. Until the next video, bye bye. Take care. Arun tell pada. Are bari gusi andi. Bye malpere. Bye bye. Here vlog to le vlogged var par. Ar tel ton poyer. Are bari gusi andi. Are line chamittu tu ini. Are bari gusi andi. Yes. Bye bye. Barandul tuh lagi. Oh, engkau rawon dulu lah. Mer kaya ada mas ger kamera. Bye guys, good night. Gante baton jare atande engkau nana lilla botu jaya na ma walla kendero. Yan pande, oh yo bassa barandundu. Bassa ichidi. Yan pande. Oh mulu barondula. Olpa kenderamma. I can engotto jibande. Pira udagul pura uchila bande. Iyo inka boyena urattuno. Oy bye bye. Yere ninna amma enka fans ullere. Adi nee incharantu. A varu nee kuda. Ella bidu yo banmal play. Video da bye matra tochadu. Enna knowledge. Bye